ವಾಟ್ಸಪ್ದ ಸ್ಟೇಟಸ್ ಬಾಡಿ ಲೈವ್ ಬರೋದಿಲ್ಲ ಎಂದು ಹೆಂಗೆ ಟೈಮ್ ತಿಕ್ಕನ ರಪಕ್ಕ ಅಂದು ಬರ್ಪಿನ್ ಬಲ್ತೊಂದು ಇಂಚ ಏರುಲ್ಲರು ಲೈವ್ಡು ಹೆಲೋ ಹೆಲೋ ಎನ್ನ ಕಣ್ಣನಿ ಬನ್ನೊಂದುಲ್ಲೇರು ನಿಕ್ ರಾತ್ರಿನೇ ಟೈಮ್ ತಿಕ್ಕಿನ ಅಂದು ಕಾಂಡೆ ಟೈಮ್ ಈಚೆ ಐಕ್ ಇತ್ತೆ ಕತ್ತಲೆ ಒಂಚೂರು ಪಾತೆರ್ಗ ಅಂದು ವೀಡಿಯೋಲ ಮನ್ಪರೆ ಟೈಮ್ ತಿಕ್ಕು ಜತ ಅಂಚ ನಿಕಳ ಪೂರ ಪಾತೆರ್ಗ ಪೂದು ಹೋಗ್ಕ ಅವಡ್ದು ಬರ್ತೀನಿ ಅಂಚ ಬಕ್ಕ ಏರುಲ್ಲರು ಲೈನ್ಡು ಕೊಂಚ ಹಾಯ್ ಮನ್ಪುಲೆ ಸಡನ್ ಪುಗ್ಗೇತುಲ್ಲ ಹಲೋ ಪೂರ ಒಟ್ಟಿಗೆ ಬರ್ತೀರಿ ನಮಸ್ತೆ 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 ನಿಮ್ಮ ಟೀಚರ್ ಎದುರುಗಡೆ ಇದ್ದಾರೆ ಹಾಯ್ ಮಾತಿರಲ್ಲ ಹಾಯ್ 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 ಬಕ್ಕ ಫಸ್ಟ್ ಲೈಕ್ ರೇಷ್ಮಾ ಉಚ್ಚಿಲ ಬಕ್ಕ ಮಾತಿರ್ನಲ್ಲ ಒನಸಾಂಡ ಕಾಣೆ ಪುಡ್ಸೋದು ಬುಜ್ಜಿ ಐಗೆ ನಿಗಳು ಅಂದೆ ಕತೆ ಬತ್ತೆ ರಾತ್ರಿ ಅನ್ನ ಪೂರ ಇರಲ್ಲ ಉಪ್ಪು ಇರದ ಕಾಣೆ ಡ್ಯೂಟಿ ಪೂರ ಪೂದುಪ್ಪಿರ ಅಂಚ ಹಾಯ್ ತಾರೇಶ್ ಪುನೀತ್ ಹಾಯ್ ಎಂಚೊಲ್ಲರು ಮ್ಯಾಮ್ ಸೌಖ್ಯ ಇನಿ ಅಟಿಲ್ಕೊನೆ ಮಂತಿನ ಡ್ಯಾನ್ಸ್ ಎಂಚ ಪಕ್ಕಡಿನ ಇಂಚ ಬಂದದೀನಿ ನಮ್ಮ ನೆಟ್ ಕೆಲವುದ ಪೂರ ಉಂಡದ ಇನ್ಸ್ಟಾಗ್ರಾಮ್ ಎಡ್ಡೆ ವ್ಯೂಸ್ ಬರ್ಪುಂಡು ಐಕ್ ಪೂರ ಒರಿಜಿನಲ್ ಕಂಟೆಂಟ್ಗೆ ಯೂಟ್ಯೂಬ್ ಭಾರಿ ಕಮ್ಮಿ ಬರ್ಪೀನಿ ಐಕೆ ಅನ್ನು ಕೆಲವು ಐಟ್ ಪಾಡುವೆ ಕೆಲವು ನೆಟ್ ಪಾಡುವೆ ಯೂಟ್ಯೂಬ್ ಅಂಚ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್ ಹಾಯ್ ಕೀರ್ತನ ಪ್ರವೀಣ್ ಹಾಯ್ ಅಂದ್ ಕತ್ತಲೆಗೆ ಐಕೆ ಮಸ್ತ್ ಜನ ಬಂದ್ಬೇರೆ ಅಕ್ಕ ಇರ್ ಕತ್ತಲೆ ಬಲ್ಲೆ ಬಂಡದು ಸರಿತಾ ವನಸಾಂಡೆ ವನಸ್ಪುರ ಆಂಡೆ ನಿಖಲ್ನಾಪುರ ಆಂಡ ವನಸ್ ಮಾನಸಿ ಹಾಯ್ ರೇಷ್ಮಾ ಪೂಜಾರಿ ಹಾಯ್ ಅಂದ್ ಪುನೀತ್ ಮಸ್ತ್ ಕಾಮಿಡಿ ಆತನದವು ಅವು ನೆಟ್ ಪಾಡ್ದೆ ಎಲ್ಲಗೆ ಟೈಮ್ ಸೆಟ್ ಮಂತ್ ದೀತೆ ಅವು ಕಾಮಿಡಿ ಅಟಿಲ್ಕೊಂಡೆ ನೀವು ಉಂಟೊಂದು ಪನ್ಪಿನ ಅಣ್ಣ ನೆಟ್ ಕೆಲವದ ಕಾಮಿಡಿ ನೆಟ್ ವ್ಯೂಸ್ ಬರ್ಪುಜಿ ಐಟ್ ಪೋಪುಂಡು ಎಡ್ಡೆ ಕ್ರಿಂಜ್ ಪುರ ಐಟ್ ಪೋಪುಂಡು ಅಂಚ ಬೊಕ್ಕ ವನಸಾಂಡೆ ವೀಕ್ಷಿತ ಕೇನೊಂದಿಲ್ಲ ಆಂಡು ವನಸಾಂಡ್ ನಿಖಲಾಂಡ ವನಸ್ ಹಾಯ್ ಅಕ್ಕ ಎಂಚೊಲ್ಲರು ವನಸಾಂಡೆ ಎಸ್ ವನಸಾಂಡ್ ನಿಖಲಪುರ ಆಂಡ ವನಸ್ ರೇಷ್ಮಾ ಪೂಜಾರಿ ವನಸಾಂಡೆ ಎಸ್ ವನಸಾಂಡ್ ಸಾನ್ವಿ ಕೋಟ್ಯಾನ್ ಎಂಚೊಲ್ಲರು ಸೌಖ್ಯ ನಿಖುಲ್ ಎಂಚೊಲ್ಲರು ಮಾತಾ ಅರುಣ ಶೆಟ್ಟಿ ಹಾಯ್ ದಾದೆ ಸ್ಪೆಷಲ್ ಇನಿ ಯಾನು ದಾದ ಮಂತೀನಿ ತೆತ್ತಿ ಮಂತೀನಿ ಕಜಿಪು ವನಿತಾ ಕರ್ಕೇರ ಹಾಯ್ ಧನ್ವಿತ್ ಹಾಯ್ ಮ್ಯಾಮ್ ಎಂಚೊಲ್ಲರು ಸೌಖ್ಯ ನಿಖುಲ್ಪುರ ಎಂಚೊಲ್ಲರು ರೇಷ್ಮಾ ಉಚ್ಚಿಲ ಇವತ್ತು ನಾನು ಎಗ್ ಮಾಡಿದ್ದು ವಿರ್ವಾಸ್ ವೈಫ್ಸ್ ಮೇಡಮ್ ಇರ್ನ ಸ್ವೆಕ್ಸ್ ಶೋಕು ಒಂದು ಶೋಕು ಗತ್ತು ಫಾಂಟ್ ಎಲ್ಲೆಲ್ಲಿ ಎತ್ತಿನ ಒಂತೆ ಮಲ್ಲದು ಜನ ಪಾಡ್ದೀನಿ ಅಂಚ ಆಂಡಲ ಇಂಕೊಂಥರ ಬ್ಲರ್ ತೋಜುನು ಒಂಥರ ಕಾಂಡೆ ಲಕ್ಕನೆ ಫ್ರೆಶ್ ತೋಜು ಕಾಂಡೆ ಲಕ್ಕನೆ ಫ್ರೆಶ್ ತೋಜು ಎನ್ನ ಕಾಂಡನಿ ಬರೋದಿಲ್ಲ ಈ ರಾತ್ರಿ ದ್ಯಾಗ್ ಮಾರಿದ್ದು ಲೈವ್ ಪೋಪ ಅಂದು ಯಾನಾಯ್ಕೆ ಪಡ್ನೆ ಮಸ್ತ್ ಜನ ಕಾಣೆ ಡ್ಯೂಟಿ ಪೋಪಿರದ ಅಂಚೆ ರಾತ್ರಿ ಪೂರ ತಿಕ್ಕದ ಅಂಚ ಕಾಣ್ತಾ ಇದ್ದೀರಿ ಥ್ಯಾಂಕ್ ಯು ಸುಜಾತ ವಿದ್ಯಾ ದೇವಾಡಿಗ ಎರೆದು ತುಳು ಫಿಲ್ಮ್ ಆ್ಯಕ್ಟ್ ಮಲ್ಪರೆ ಇಷ್ಟ ಇಜ್ಜೆ ವಿದ್ಯಾ ದೇವಾಡಿಗ ಹೆಂಗೆ ಮುರಡಿ ಒಂಜಿ ಕೇರ್ನ ಎಡ್ಡಾಣಿ ಇನ್ಸ್ಟಾಗ್ರಾಮ್ ಒಂಜಿ ಬತ್ತದಿತ್ತೀರ ಆರು ಪನ್ನೊಂದುಲ್ಲೇರು ಅಕ್ಕಲೊಂಜಿ ಏರ ರಿಲೇಟಿವ್ ಉಲ್ಲೇರಿಗೆ ಮಕ್ಕರ್ನ ಹಸ್ಬೆಂಡ್ ಒಂಜಿ ತುಳು ಫಿಲ್ಮ್ ಆ್ಯಕ್ಟ್ ಮಂತೊಂದುಲ್ಲೇರಿಗೆ ಅಂಚೆ ಏನಲ್ಲಿ ಎತ್ತೊಂದುಲ್ಲೇರು ಪೂರೆಲ್ಲ ಆವು ಆಪರ್ಚುನಿಟಿಗೆ ಕಾತೊಂದುಪ್ಪೇರು ಆಂಡ ಇಂಕ್ ಕಾರ ಮುದ್ದೆಲ್ಲ ಬೈದಿನ ಆಪರ್ಚುನಿಟಿನ ಹೆಂಗೆ ಪಂಡ ಟೈಮ್ ಇಜ್ಜಿ ಐಟು ತುಳು ಪಂಡ ಫಿಲ್ಮಿಗೆ ಪೋಂಡ ಐಟೆ ನಮ್ಮ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು ಹೆಂಗೆ ಪಂಡ ಇಲ್ಲದ ಜವಾಬ್ದಾರಿ ಉಂಡತ ಆಸೆ ಉಂಡು ಆಂಡ ಜವಾಬ್ದಾರಿ ಇಲ್ಲ ಎನ್ನ ತರತ ಮಿತ್ತುಂಡು ದಾದ ಮನ್ಪುಂಡು ಭವಿಷ್ಯ ಎನ್ನ ಮಗನೇ ಬೈದೆ ಆಯವನದು ದಾನಿ ಮ್ಯಾಮ್ ಇದು ಲೇಟ್ ಆಂಡು ಲೈವ್ ಬರ್ತೀನಿ ಮ್ಯಾಮ್ ಯಾನಿತ್ತು ರಾತ್ರಿ ಬರ್ತೀನಿ ಪಂಡ ಪೂರೆಲ್ಲ ತಿಕ್ಕುರಿ ನೈಟ್ಗೆ ಕಾಂಡೆ ತಿಕ್ಕುಜೆ ನಂಚ ಸುಮನ್ ಶೆಟ್ಟಿ ಹಾಯ್ ಸ್ವಾಮಿ ಕೊರಗಜ್ಜ ಪಣ್ಣದ ಐಡಿಡ್ ಬೈದಿರ ಹಾಯ್ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಇನಿ ಇಜ್ಜಾಂಡು ಸಹನಾಡ್ಯರ್ ಹಾಯ್ ಬಕ್ಕ ನಿಖಲಪುರ ವನಸ್ರಾಂಡ ಅದಾದ ಸ್ಪೆಷಲ್ ಬಾಂಬೆ ಪುರ ಮಸ್ತ್ ಬರ್ಸಗೆ ಇತ್ತೆ ಫುಲ್ ಬರೋದುಂಡು ವಿದ್ಯಾ ದೇವಡಿಗ ವಾವ್ ಓಲೆತ್ತಿ ಒಂಜಿ ಫಿಲ್ಮ್ ಮಾಡಲ್ಲ ಮಲ್ಪುಲೆ ನಮ್ಮ ವೇಟ್ ಮಲ್ಪ ಅವೇ ಎಂಕ ಆಪರ್ಚುನಿಟಿ ಬೈದನು ಆಂಡ ಅವು ಯಾರು ಕೇಂಡೇರು ಎಂಕ ಇನ್ಸ್ಟಾಗ್ರಾಮ್ ಡೇರಿಗೆ ಇಂಟ್ರೆಸ್ಟ್ ಉಂಡೆ ಅಕ್ಕ ಇಂಟ್ರೆಸ್ಟ್ ಇತ್ತು ನಾಡ ಬಲ್ಲೆ ಎಂದು ಪಂಡೇರು ರಂಜಿತ್ ಹೆಗ್ಡೆ ರೇಷ್ಮಾ
ಪೂಜಾರಿ ಎನ್ನ ಇಲ್ಲಿ ಒಂದೇಟು ಪನ್ನೀರ್ ಆಪುಜಿ ಹೆಂಗೆ ಪಣ್ಣ ಕೆಲವು ಪೂರ ಪ್ರೈವೇಸಿ ಪನ್ರೆ ಆಪುಜಿ ನೆಟೆ ಸುಮನ್ ಶೆಟ್ಟಿ ಐ ಲೈಕ್ ಯುವರ್ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ದಿವಾಕರ್ ಕೋಟಿಯನ್ ಹಾಯಕ್ಕ ಇಂಚೊಲ್ಲರ ಆಂಡೆ ವನಸ ಎನ್ನ ವನಸ ನಿಕ್ಲ ಆಂಡೆ ವನಸ್ ಸಂಕೇತ್ ಬೆಳ್ದಾರ್ ಇಂಚಿನ ಬಿರ್ವಾಜ್ ವೈಬ್ಸ್ ಒಂದೇರು ಉಂತಲು ಒಂಜಿ ನಿಮಿಷ ಐ ಆಮ್ ದಕ್ವೇನು ವೇಟ್ ಕೆಲವುದೊಬ್ಬರ ಬತ್ತೀನಿ ದೆತ್ತು ದಕ್ವೇನು ವಿದ್ಯಾದೇವಡಿಗ ಓಕೆ ಮೇಡಮ್ ಆಲ್ ದ ಬೆಸ್ಟ್ ಎಸ್ ಜಯಶ್ರೀ ಹಾಯ್ ಸಿಸ್ಟರ್ ಅಂತ ಪಾಡ್ದಿರ ಹಾಯ್ ರೇಷ್ಮಾ ಪೂಜಾರಿ ಈರೆನ್ನ ಫಸ್ಟ್ ಟೈಮ್ ಲೈವ್ ತೂಪಿನ ತೋಜುಡು ಯಾನ್ ಎನ್ನ ಜಾಬ್ ಪಣ್ಣ ಎನ್ನ ನಿಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ಉಂಡು ಬಕ್ಕ ಯಾನ್ LIC ಏಜೆಂಟ್ ಬಕ್ಕ ರಿಯಲ್ ಎಸ್ಟೇಟ್ದ ಮ್ಯಾನಿಫೆಸ್ಟೇಷನ್ದ ಇಂಚ ಪುರ ಉಂಡೆ ಎನ್ನ ಅಂಚ ಹಾಯ್ ಅಕ್ಕ ಲವ್ ಯು ತೃಪ್ತಿ ತೃಪ್ತಿ ಬರ್ತಾನೆ ಬಕ್ಕ ಇಂಚಿನ ಹೆಂಗೆ ಕೊಂಜಿ ತೊಗೊಟ್ಟು ಏಪಲ ಬರ್ಪುಂಡು ಇರು ಬಿಗ್ ಬಾಸ್ಗೆ ಪೋಯಡವಾ ನಮ್ಮನೇಡು ಅಕ್ಲಿಗೆ ನೋಡ್ತು ಅಂದು ಯಾನು ಫೇಮಸ್ ಆತೀನಿ ನೆರ್ಪು ನೆಟ್ಟು ಅಂಚ ಕಾಸಿನ ಆಪ್ ಸ್ಕೂಲ್ಗೆ ಮಾಸ್ಟರ್ ಸಾಯಿಬ ದಿವಾಕರ್ ಕೋಟಿಯನ್ನು ಎನ್ನ ಮನಸ್ಸಾಂಡು ಕಟ್ಟದ ವಾವ್ ಸೂಪರಿ ಕಟ್ಟದ ಕೋರಿ ಒಂಜಿ ಅಲ್ಪಡದ ಇಂಚಿ ಪಾರ್ಸೆಲ್ ಮನ್ಪುಲೆ ಸಾರಿಕಾ ಶೆಟ್ಟಿ ಗುಡ್ ಈವ್ನಿಂಗ್ ಅಕ್ಕ ಹಾಯ್ ಡಿಯರ್ ಸಾರಿಕಾ ಬಕ್ಕ ಎಂಚೊಲ್ಲಾರ ಬಾಲೆ ಎಂಚೊಲ್ಲೆ ಕ್ರಿಯಾಂಶ್ ಕೇಂಡೆ ಬನ್ಲೆ ಬಾಲೆ ನವೇ ಬಕ್ಕ ದಾದರ ಜಿಪ್ಪಿನಿ ಎಂಕ್ ತೆತ್ತಿಗ ಜಿಪ್ಪು ಹಾಯ್ ಬ್ಯೂಟಿಫುಲ್ ಹೌ ಆರ್ ಯು ಐ ಆಮ್ ಫೈನ್ ಥ್ಯಾಂಕ್ ಯು ಬಕ್ಕ ಒಂದಿನ ಸ್ವರ್ಣ ಹಾಯ್ ಬಕ್ಕ ಇದನ್ನ ಡಾನ್ಸ್ ತುಪ್ಪೆ ಸೂಪರ್ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು ರೇಷ್ಮಾ ಖುಷಿ ಆಯಿತು ಸಿಸ್ಟರ್ ನಿಮ್ಮನ್ನು ನೋಡಿ ಥ್ಯಾಂಕ್ ಯು ನೀರಜ್ ಬಾಯಿ ಹಾಯ್ ಪಾಡ್ದಿರು ಅಣ್ಣೆ ಉಲ್ಲಿರು ಅರೆಲ್ಲ ಪಾತಿರ್ಪಾಗ್ಲಿ ಅಕುಲು ಏರ್ಲ ಲೈವ್ಗೆ ಬರ್ತೀವಿ ಅಕುಲು ಪೂರೆಲ್ಲ ಪಾತೆ ಎನ್ನ ರಡ್ಡು ಜೋಕಲ್ಲ ಪಾತೇರು ಜೀರು ಕಮ್ಮಿ ಪಾತೇರ್ನು ಬಕ್ಕ ಅಕುಲು ಪೂರೆಲ್ಲ ಬೈದು ನಂಡ ಇಂಕಲ್ ಒಂಜಿ ಎಡ್ಡೆ ಆತು ನಿಕುಲು ತೂವೊಂದಿಪ್ಪಾರು ಬ್ಲಾಗಡ್ ಉರೋತಿ ಮನ್ಪುನು ಅಂಚ ಮಿಂಚಿನ ಮ್ಯಾಮ್ ಇರನ ಡಾನ್ಸ್ ಸೂಪರ್ ಇತ್ತೆ ಇರ್ನ ಡಬಲ್ ವೀಡಿಯೋ ಮಲ್ಕೊಂಡು ಇತ್ತರತ್ತೆ ಅವು ಸೂಪರ್ ಮ್ಯಾಮ್ ಎಸ್ ಥ್ಯಾಂಕ್ ಯು ಹೆಂಗೆ ಬಣ್ಣ ಕಣ್ಣಂದ ಅರೆಗೆ ಪೂರ ಕ್ಯಾಮರಾ ಬತ್ತ ನಂಗೆ ನರ್ವಸ್ ಹಾಕೊಂಡು ಐಕೋಸ್ಕರ ಅರ್ನ ರೋಲನ್ನ ಯಾನೇ ಮಂತೀನಿ ಕಣ್ಣನ ಪಾಟಲ್ನ ಪುನೀತ್ ರಾಜ್ ಮ್ಯಾಮ್ ಸಂಘದ ಗ್ರೂಪ್ ಅವು ಎಡ್ಡಾದ ಸಂಘದ ಗ್ರೂಪು ಅವು ಹೆಂಗದಾದ ಗೊತ್ತಿನ ರಾತ್ರಿ ಜಪ್ಪುನ ಕಣ್ಣದು ಒಂಜೆ ಕಂಟೆಂಟ್ ನೆನಪು ಬರ್ಪಿನಿ ಯಾನ್ ಅಪ್ಪಗನೆ ರಾತ್ರಿ ದುಡ್ಕಲಾಕದು ಯಾನ್ ಪನ್ಪಿನಿ ನನ್ನ ಕಂಡಂದೇ ಯಾನ್ ಇತ್ತೇನೆ ರೆಡಿ ಔಟ್ ಐಗ ಆರು ಪನ್ಪಿನಿ ಮನ್ಪನೆ ಜಪ್ಪು ಮಾರ ಇದೆ ಕಾಣೆ ಮನ್ಪು ಎಲ್ಲ ಎಂದು ಪಂಡ ಮನದಾನಿ ನೆನಪು ಪೂಜೆ ಕಂಚ ರೇಷ್ಮೆ ಪೂಜಾರಿ ರೇಗ ನಿದ್ರೆ ಬರ್ಪುನು ಜಪ್ಪುಲಿ ಬಾಯ್ ಗುಡ್ ನೈಟ್ಗೆ ಎಂಕ್ ನಿದ್ರೆ ಬರ್ಪುಜಿ ಯಾನ ಜಪ್ಪುನಾಗ ರಾತ್ರಿ 1 ಗಂಟೆ ಹಾಪುನು ಇರೇಗ ನಿದ್ರೆ ಬರ್ಪುನ್ ತೋಜೋಡು ಜಪ್ಪುಲಿ ಎನ್ನ ಕಣ್ಣು ಇಂಚೆನೆ ಇಲ್ಲೇನೆ ಚೈನೀಸ್ ಕಣ್ಣು ನೀವು ಡಾನ್ಸ್ ಮಾಡುವಾಗ ಮೊಬೈಲ್ ಯಾರು ಹಿಡಿಯೋದು ಇದು ಬ್ಯಾಕ್ ಕ್ಯಾಮರಾ ಹಿಡಿಯೋದಾದರೆ ನನ್ನ ಮಗ ಹಿಡಿತಾನೆ ಬಿಜ್ಜು ಹಿಡಿತಾನೆ ಅಥವಾ ಸೋನ್ ಹಿಡಿತಾನೆ ಮತ್ತು ಒಂದೊಂದ್ಸಲ ಬೆಳಿಗ್ಗೆ ಅವ್ರು ಯಾರು ಇಲ್ಲದಿದ್ದರೆ ನಾನೇ ಟ್ರೈಪಾಡ್ ಇಟ್ಟು ಮಾಡೋದು ಎದುರಲ್ಲಿ ಫ್ರಂಟ್ ಕ್ಯಾಮರಾ ಆಶಿಕಮ್ ಹಾಯ್ ಚಿರಾಗ್ ಲುಕಿಂಗ್ ಥ್ಯಾಂಕ್ ಯು ಅವು ಸೂಪರ್ ಮ್ಯಾಮ್ ಎಂಕ್ಲೆಗ್ಲ ಕೊರ್ಲೆ ಐಡಿಯಾ ಮ್ಯಾಮ್ ರಾತ್ರಿ ಒಂಜಿ ಐಡಿಯಾಸ್ ಬರ್ಪಿ ಕಾಡಲಕ್ಕದು ಅನ್ಕೊಂಡು ಮರಲೇಲಕ್ಕ ಸನ್ನಿಧಿ ಶೆಟ್ಟಿ ವೆಯ್ಟ್ ಎಡ್ಡೆ ರೆಡ್ಯೂಸ್ ಆತಲಕ್ಕ ಥ್ಯಾಂಕ್ ಯು ಡಿಯರ್ ಥ್ಯಾಂಕ್ ಯು 5 kg ಡೌನ್ ಮಂತದೆ ಒಂದು ಪೂರ ಮಸ್ತ್ ಮಲ್ಲೈತು ಡಬಲ್ ಚಿಕ್ಕಿತ್ತು ವೀಣಾ ಪೂಜಾರಿ ಹಾಯ್ ಎಂಚೊಲ್ ಸೌಖ್ಯ ನಿಖುಲ ಎಂಚೊಲ್ಲಾರು ಇರ್ನ ಬ್ಲೆಸ್ಸಿಂಗ್ ಅಕ್ಕ ವಿ ಬೋತ್ ಆರ್ ಡೂಯಿಂಗ್ ಗುಡ್ ಥ್ಯಾಂಕ್ಸ್ ಎಸ್ ಬಾಲ್ಯ ವನಸ್ ಮಾಡ್ತೇನೆ ಜೆತ್ತೇನಾ ಕ್ರಿಯಾಂಶ್ ಚೇತನಮ್ಮಣ್ಣ ಹಾಯ್ ಫನ್ನಿ ಚೆಕ್ ಫೈಲ್ ಫನ್ನಿ ವಿಡಿಯೋ ಹಾಯ್ ಹೆಂಗ ಅಲ್ಪ ಪುದರ ಫನ್ನಿ ವಿಡಿಯೋ ಒಂದು ಬರೋದು ಹಾಯ್ ಮುಂದಿನ ಚೆಕ್ ಫನ್ನಿ ವಿಡಿಯೋ ಹಾಯ್ ಅಭಿಷೇಕ್ ಕುಮಾರ್ ಸುಳ್ಯ ಹಾಯ್ ಕಿಶೋರ್ ಕುಮಾರ್ ಹಾಯ್ ಡಾನ್ಸರ್ ವೈಷ್ಣವ್ ಅಂತ ಹಾಯ್ ಡಾನ್ಸರ್ ವೈಷ್ಣವಿ ಅಂತ ಹೇಳಿ ಪ್ಲೀಸ್ ಹಾಯ್ ಡಾನ್ಸರ್ ವೈಷ್ಣವಿ ಕಾದಲಿ ಮ್ಯಾಮ್ ಆಶಿ
ಆನಂದಾಚಾರ್ಯ ಹಾಯ್. ನವೀನ ಶೆಟ್ಟಿ ಹಾಯ್, ಹೌ ಆರ್ ಯು? ಐ ಆಮ್ ಫೈನ್, ಥ್ಯಾಂಕ್ ಯು. बका निकल पुर वनस मंतरा, क्या हाल है आपका? मेरा हाल तो ठीक है, आप कैसे हैं? जेबी स्टूडियो हाय. विक्कू विक्कू किक्रम उन्निंचिन पुदर विक्कू किक्रम विक्कू विक्रम विक्कू किक्रम विक्रम हाय. बका निकल पूरा बर्स उंडा निकल वावा ऊर्दकलो नी पाडलिगे वाव ಊರುಡ್ದು ಪುರ ತೂವೊಂದುಲ್ಲರು ಒಲ್ಪಡ್ದು ಪುರ ತೂವೊಂದುಲ್ಲರು ಪಲ್ಲೆ ಬಕ್ಕ ಯಾನುಂಡತೆ ಈವಾರಡು ನಿಕಲು ತೂರ್ನಿಪ್ಪರೆನ್ನ ಚೇಂಜಸ್ ಕೋಪದ ಮೂಡಿತ್ತಿನ ಕೋಪದ ಮೂಡುಡೆಪ್ಪು ಏನು ಜಾಲಿದ ಮುಡಿದಿತ್ತಿನ ಜಾಲಿದ ಮುಡುಡೆಪ್ಪು ನೀ ಫುಲ್ಲು ಎಕ್ದಮ್ ಜಾಲಿ ಅಂತಂದಿಲ್ಲ ಮೈ ಲ್ಯಾಂಗ್ವೇಜ್ ಆಲ್ಸೋ ತುಳು. ಕಿಶೋರ್ ಕುಮಾರ್ ಅಂದೆ ಅದನ್ನು ಮಿತ್ತು ಎನ್ನ ಜೋಕ್ಲೆಗೆ ಇರೇನ ವೀಡಿಯೋ ತೂಪಿನಿ ಪಂಡ ಮಸ್ತ್ ಇಷ್ಟ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆಲ್ಲ ಟುಕು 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 ಸಬ್ಸ್ಕ್ರೈಬ್ ಮಲ್ಪೆರೆ ಪಲ್ನೆ ನಿಕ್ಲ ಸಪೋರ್ಟು ಮಾತೆರೆಗ್ಲ ನಮ್ಮ ಯೂಟ್ಯೂಬರ್ನಕ್ಲೆ ಬೋರ್ಡು ನಾಟ್ ಈವನ್ ಯಾನ್ ಎಂಕ್ ಪಂಡದತ್ತು ಪ್ರತಿ ಒಂದು ಎಲ್ಲಿಯ ಕಂಟೆಂಟ್ ಕ್ರಿಯೇಟರ್ ಆವಡು ಮಲ್ಲ ಯೂಟ್ಯೂಬರ್ ಆವಡು ಅಕ್ಕಳು ಪ್ರತಿಯೊರೆಲ್ಲ ಎಫರ್ಟ್ ಮಂತದ್ದು ಉಪ್ಪಿರು ಮಾತೆರೆಗ್ಲ ಸಪೋರ್ಟ್ ಮಲ್ಪುಲೆ. Rovina Reshma D'Souza, we watch your videos from Bahrain. Wow, thank you dear, thank you. ಯಾನು ಕುಂದಾಪುರ, ವಾವ್ ಕುಂದಾಪುರದ ತುಳು ಒಂಥರ ಡಿಫ್ರೆಂಟ್ ಅದೇ. ನವೀನ ಶೆಟ್ಟಿ ಥ್ಯಾಂಕ್ ಯು ಮಸ್ತ್ ಶೋಕೀರ್. ಬ್ಲರ್ ಬರ್ತಿದೆ ಈಗ, ಇಷ್ಟೊತ್ತು ಕ್ಲಿಯರ್ ಇತ್ತು. ಹೌದಾ, ಅದು ಒಂದೊಂದ್ಸಲ ನೆಟ್ವರ್ಕ್. ನಾನಂದರೆ ಬೆಡ್ರೂಮಿಗೆ ಬಂದು ಕೂತ್ಕೊಂಡಿದ್ದೇನೆ. ನೀವು ನೋಡಿ ಇಲ್ಲಿ ಬ್ಯಾಕ್ ಸೈಡ್ ನೋಡಿರ್ಬೋದು, ನನ್ನದು ಇಲ್ಲಿ ಈ ಸೈಡಲ್ಲಿ ಇದಿದೆ, ಮಿರರ್ ಇದೆ, ನೀವು ನೋಡ್ತಾ ಇರ್ಬೋದು ನನ್ನ ವ್ಲಾಗಲ್ಲಿ. ಇಲ್ಲಿ ನಿಂತ್ಕೊಂಡು ನಾನು ಈ ರೂಮಿಗೆ ಬಂದಿದ್ದೇನೆ. ವಿಕ್ರಮ್ KATM ಒಂದು ಪಾಡ್ದೇರು. ಶೋಭಾ ಹಾಯ್. ಸುಶ್ಮಿತ ಪೂಜಾರಿ ಹಾಯ್ ಸಿಸ್ಟರ್ ವನಸಾಂಡೆ ದಾದಿ ಸ್ಪೆಷಲಿನಿ ಎಂಕಿನಿ ತೆತ್ತಿ. ಗುರು ಶೆಟ್ಟಿ ವೈರಲ್ ಅಕ್ಕ ಇರೇನ ವೀಡಿಯೋ ಇನ್ಸ್ಟಾಗ್ರಾಮ್ ತೂಯ ವೀರತಿ ಒಂಜಿಡ ದಾದಯ ಓ ಕಜ್ಜವು ಅವು ಬಂದಿನ ಫುಲ್ಲು ವೈರಲ್ ಮಾರ ಎಂಕೆ ಆ್ಯಕ್ಚುಲಿ ದಾದು ಗೊತ್ತಿನ ಯಾ ಇದೇ ಔಟ್ಸೈಡ್ ಪೋದಿತ್ತೆ ನಾ ಇಲ್ಲೇ ಮಗೆತ್ತಿ ಆನಿ ಸೋನಿತ್ತಿ ಅಂಚೆ ಫಾರಮಲ್ಲಿ ಪೂಪಿನಿ ಪೋನಾಗ ಯಾನ ಒಂಜಿ ಕಾಮಿಡಿ ಕನ್ನಡದ ಒಂಜಿ ವೀಡಿಯೋ ಮಂತದಿತ್ತೆ ಅವು ಇಂಚ ಟುಕು ಟುಕು ಮಂತು ಪೂಪಿನ ಐಕಾಯ ಬತ್ತದ ಎಬೆ ಅಂದು ಬಾಡ್ತೀನಿ ಎಂಕ್ ಗರ್ವ ಬತ್ತನು ಎನ್ನ ನಮ್ಮ ಒಂಜಿ ನಂಗ ಪುಂಗ ಮಂತ್ ನಕಲು ಒಂಜಿ ಎಬೆ ಪನ್ಪಿನ ಕೊಂಚ ಅರ್ಥ ಉಂಡು ಎನ್ನ ಕನ್ನಡ ಕಾಮಿಡಿ ವಿಡಿಯೋಗೆ ದಾಯಗಪ್ಪ ಇಂಬೆ ಎಬೆ ಅಂದು ಪಂಡೆಂದು ಒಲ್ತಿ ಹೇಳ್ದ ದಾದನ ಮಾರೆ. ನಾನು ಪಿದೆ ಫಾರಮಾಲರ್ದು ಶಾಪಿಂಗ್ ಅದು ಪಿದೆ ಬರ್ಪಿನ ಮಾತ್ರ ಹೆಂಗೆ ತೂದು ದಾಲವಲ್ಲಿ ದಾನೆ ಓ ಕಜವು ದಾದ ಎಬೆ ಅಂದು ಪನ್ಪಿನಿ ಎಬೆ ಬಂದರೆ ದಾನೆ ಅಲ್ಪ ಉರ್ಚಿದೆ ನಾನು ಅಂದ ಅತ್ತು ನಿನ್ನ ಕುಟುಂಬದಾಗಲ್ದೆಲ್ಲ ಉರ್ಚಿದೇರ ನಾವು ಫುಲ್ಲು ಫೇಮಸ್ ಆಗ್ತೀನಿ ಅಂಚ. ಅಕ್ಕ ಅಲ್ಪ ಏತ್ ಟೈಮ್ ಆಂಡು ಸನ್ನಿಧಿ ಶೆಟ್ಟಿಗೆ ಒಂದುಲ್ಲೇರು ಮುಲ್ಪ 11-16 ಇರ್ನಲ್ಪ ಏತಾಂಡು ಈರು ಡೌಟು ಅಬ್ರಾಡ್ ಉಲ್ಲರ್ ತೋಜೋಡು ನಿಖಲಲ್ಪ ಏತಾಂಡು. ದಿವಾಕರ್ ಕೊಟ್ಟಿಯನ್ನ ಹಾಯಕ್ಕ ಯಾನು ಬೆದ್ರ ಬಲೆ ಈ ಸರ್ತಿ ಬೆದ್ರದ ಚೌತಿಗೆ ಓಕೆ. ಈ ಸಲ ಅವು ಅಷ್ಟೇ ಮಿಲ ಉಂಡತ ಈ ಸಲ ಆಂಡತ ಕೂಡ ನೆಕ್ಸ್ಟ್ ಮಂತ್ಲ ಉಂಡಿಗೆ ಅಂಚೆ ಎಂಕಲ ಕನ್ಫ್ಯೂಸ್ ಆವಂದಿತ್ತಿನ ಪಂಡ ಎನ್ನ ಒಂಜಿ ಪೋಸ್ಟ್ ಪಂಡಿರು ಅವು ಒಂಜಿ ರೀಪೋಸ್ಟ್ ಏರೋ ಒಂಜಿ ಮಲ್ದಿತ್ತಿರು ಅಪ್ಪ ಪಂಡಿರು ಈ ನೆಕ್ಸ್ಟ್ ಮಂತ್ ಅತ್ತ ಸೆಪ್ಟೆಂಬರ್ ಅತ್ತ ಅಂದ ಎಂಕಲ ಕನ್ಫ್ಯೂಸ್ ವರ ದೇ ಪಂಡ ಈ ಸಲ 2 ಸಲ ಬೈದಿನ್ಗೆ ಎಂಚಾದು. ಗುರು ಶೆಟ್ಟಿ ಅಕ್ಕ ಅವು ಸೂಪರ್ ಡೈಲಾಗಿ ಎಂಕ್ ಮಸ್ತ್ ಇಷ್ಟ ಅಂದು ಎಂಕ್ ಕುಡರ ನೆನಪಂಡು ಅಂಚೆ ಫಾರಮಲ್ಗೆ ಎಂಕ್ಲು ಶಾಪಿಂಗ್ ಪೋದಿತ್ತ ಇಮ್ಮೆನ ಸೋನ ಬರ್ಡೇಗೆ ಡ್ರೆಸ್ ತೆಪ್ಪರಂದ ಅಪ್ಪಗ 2-3 ಜನ ಬತ್ತು ಪಾತಿರಿರು ಅಕ್ಕ ಇರ್ನ ಎಂಕ್ಲು ಇನ್ಸ್ಟಾಗ್ರಾಮ್ ವೀಡಿಯೋ ತುಪ್ಪ ಅವು ಒಂಜಿ ದಾದಾಯ ಓ ಕಜವು ಅವು ಫುಲ್ ಫೇಮಸ್ ಆತನ ಪಂಡ ಅಕ್ಲೇಗೂ ಗುರ್ತಪುಂಡು ನಮಕ್ ತೂದು ಪೂಜಾತ ಅಂಚ. ಜೈ ಹಿಂದ್ ಆನಿ ಮೇಡಮ್ ಅನಿ ಎವ್ರಿ ಡೇ ಇಟ್ಸ್ ಉಂಪು ಆದಮ್ಗೆ ಅಂಚೆ ಪಣ್ಣದ ಅದೇ ಇರ್ನ ಡಾನ್ಸ್ ಸೂಪರ್ ಥ್ಯಾಂಕ್ ಯು ನೈಸ್ ಲುಕಿಂಗ್ ಹೇರ್ ಥ್ಯಾಂಕ್ ಯು. ಆಫ್ಟರ್ನೂನ್ ವಾವ್ ಸನ್ನಿಧಿ ಶೆಟ್ಟಿ ಅಪಗಂಡ ಇರ್ನ ವಾ ಪ್ಲೇಸ್ ಪಲ್ನಿಗೆ ದುಬೈ ಪುರಾಂಡ 1 ಗಂಟೆ ಡಿಫ್ರೆನ್ಸ್ ಅತ್ತ ಅಲ್ಪಡ್ಲ ಇಂಡಿಯಾಗ್ಲ. जय हिंद अनी मैडम अनी पुदरते ओके एवरीडे इट्स हिंदी बोलते हो? हाँ हिंदी बात करती हूँ. अब बोलिए मैं बोलती हूँ. इन्हीं इंस्टाग्राम दा वीडियो लाइक ಕೊಡ್ತಾರೆ ಖುಷಿಯಾನು ಮ್ಯಾಮ್
ಅಂದ ಓ ವಿಡಿಯೋ ಪಡೆದಿತ್ತರು ಪಲ್ನೆಗೆ ಧನ್ವಿತ್. ಜೈ ಹಿಂದ್ ಟೆಲ್ ಮಿ ಮೇಡಮ್. जय हिंद जय हिंद जय हिंद. अनवित 47 फॉलो कर ले. आनंदाचार्य किस में फॉलो करने का? इंस्टाग्राम और यूट्यूब एवरीडे. मैम हिंदी बोलो प्लीज़. ओके आपका खाना हो गया क्या अभी? क्या स्पेशल है आज? क्या खाया आपने? समझ नहीं आ रहा है. ओके हम लोगों का ये है ना प्लेस है ना कर्नाटका का है और हमारा मदर टंग लैंग्वेज है ना तुलु है. तो ज़्यादातर लोग है ना इधर तुलु ही बात कर रहे हैं. तो मैं उनसे बात कर रही हूँ तुलु से. आप किधर से? आपका सिटी कौन सा है? मुंबई है और यूपी है, कौन सा है? इंस्टाग्राम. थैंक यू मैडम. हाय अक्का. हेलो आप कहाँ से हो मैम? मैं मैंगलोर से हूँ. अवियान पाड़दीन कन्नाडाಡು. ಪನ್ಲೆಂಗೆ ಹಿಂಗೆ ಅರ್ಥ ಇಜಿ ಧನ್ವಿತ್ ಎಂಚೊಲ್ಲರ್ ಸೌಖ್ಯ ಅಬೀಸ್ ಕಿಚನ್ಸ್ ಆ್ಯಂಡ್ ಬ್ಲಾಗ್ಸ್. ಸುರೇಖಾ ಶೆಟ್ಟಿ డాన్స్ సూపర్ ఆపుండిర్న. థ్యాంక్ యూ వరారు ఒట్రాసి పనిపోయాను మరలేల కానీ ప్రాక్టీస్ వరారు పనిపోయాను. ಸುಮಯೋಗಿ ಹಾಯ್ ಅಕ್ಕ ಇಂಚೊಲ್ಲರೆ ಯಾನಿರ್ನ ವೀಡಿಯೋ ಪೂರ ತೂಪೆ ಇಷ್ಟ ಒಂಜಿ ವೀಡಿಯೋಲ ಮಿಸ್ ಮನ್ಪುಜಿ. ಥ್ಯಾಂಕ್ ಯು ಒಂಜಿ ಕಮೆಂಟ್ಲ ಮನ್ಪುಲೆ ಕಮೆಂಟ್ ಮತ್ತು ನನ್ನ ಎಂಕ್ಲೆಗಳು ಒಂಜಿ ಖುಷಿ ಆಗ್ಬಿಡು ಅಂಚ. राजस्थान से हुआ मैम. ओ अच्छा तो वहाँ का राजस्थान का ड्रेस सब अच्छा है ना? मुझे बहुत पसंद है वो सब. ये लेडीज़ का स्पेशली लेडीज़ का ड्रेस है ना बहुत अच्छा है. लाइक डन 22 ಧನ್ವಿತ್ ಧನುಷ್. ಧನುಷ್ ಓಕೆ. ನೀವು ಕನ್ನಡದಲ್ಲಿ ಮಾತನಾಡ್ತಿದ್ರಲ್ಲ? ಹೌದು ನಾನು ನೋಡಿದೆ. ಸುಮಾ ಎಸ್ ಹಾಯ್. ಬ್ಲೂ ಕೊರ್ಲೆಕ್ಕ ಬಣ್ಣದಾದ ಬ್ಲೂ ಕೊರ್ಲೆಕ್ಕ ಬಣ್ಣ ಇಂಚಿನಿ. ಗುಡ್ ನೈಟ್ ದಿವಾಕರ್ ಕೋಟಿಯಾನ್ ಜೆಪ್ಪೆರ ಪೋಪಿನ ಈತ್ ಬೇಗ. ಓಕೆ ಗುಡ್ ನೈಟ್. ಹೇಮಲತಾ ಸುವರ್ಣ ಥ್ಯಾಂಕ್ ಯು डांस सुपर बनोदिल्लेर. हाँ राजस्थान ड्रेस वो बोल रही हूँ मैं. वो अच्छा है ना ड्रेस राजस्थान का. और वहाँ का ये जगह भी अच्छा है. ज़्यादातर वहाँ पे ये क्या बोलते हैं इसको मिट्टी जैसा होता है ना. और ये कैमल ज़्यादा है आप लोगों का जगह पे. मैम डांस थोड़ा विषय ನ್ಯೂ ಇಯರ್ಕಾ. ಓ ಅಂಚ ಇರಗ ಗಮ್ಮತ್ ಅಪಗಂಡ ಮನಸ್ಪುರ ಅದು ಗಟ್ಟಿ ಕುಲ್ದಿನ ಅಂದತೆ ಮಧ್ಯಾಹ್ನದ ಪೊರ್ತು. ಎಸ್ ಮ್ಯಾಮ್ ಥ್ಯಾಂಕ್ಸ್ ಅವೇ ಐಟು ಪುರ ಥ್ಯಾಂಕ್ಸ್ ಅದೇ ನಿಕ್ಕುಲ್ಲ ಹೆಂಗೆ ಸಪೋರ್ಟ್ ಮನ್ಪುರತ್ತ. ಸಾರಿಕೆ ಶೆಟ್ಟಿ ಅಕ್ಕ ವಾಂಟ್ ಟು ಶೇರ್ ವಾಟ್ ಹ್ಯಾಪನ್ ಟು ನೈಟ್. ಐ ವಾಸ್ ಸಪೋಸ್ ಟು ಶೇರ್ ವಿತ್ ಯು ಟು ನೈಟ್ ಇನ್ ದ ಮೆಸೇಜ್ ಆ್ಯಂಡ್ ಕೋಇನ್ಸಿಡೆಂಟ್ಲಿ ಇನ್ ಲೈವ್ ಎರಡು ಶೇರ್. ಓಕೆ ಮನ್ಪುಲೆ ಡಿಯರ್ ಮನ್ಪುಲೆ ಎಂಕಲ ಖುಷಿ ಅಪ್ಪ ಮನ್ಪುಲೆಗೆ ಪನ್ನೆಗೆ ಯಾನ್ ನಾವೇನು ಪನ್ಪ್ಯಾನ್ ಮುಕ್ಲೆಗ್ಲ ಪನ್ಪ್ಯಾನ್. Your vlogs and reels are too good. Thank you dear. Thank you. महल है ज़्यादा मैम की. हाँ उधर है ना. मैं देखती हूँ वहाँ का इंस्टाग्राम पे सब आता है ना वीडियो. मैं देखती हूँ वहाँ का प्लेस. ಎನ್ನ ಐ ಡಿ ಕ್ಲಿಕ್ ಮಾಡ್ತಿದ್ದು ಅಲ್ಪ ಮಾಡ್ರೇಟ್ ಕ್ಲಿಕ್ ಕೊರ್ಲೆ ದಾಗ ಬ್ಲೂ ಬರ್ಪುಂಡು. फूड से हमारे ओके नाइस. आप मेरा चैनल को है ना सब्सक्राइब करिए ठीक है. सपोर्ट करिए. और मेरा डांस सब कैसा लगता है आपको बोलिए. आप कौन से प्लेस का दिखते हो? मैं मैंगलोर से हूँ कर्नाटका. मैं जोधपुर हूँ. ओके जोधपुर राजस्थान के बगल में ही आता है ना. चेतन अम्मण्णा गुड नाइट. अरुणा शेट्टी नಮಗೆ ಒಂದೇ ಕಾಲೇಜ್ ಸಿಸ್ಟರ್. ಎಸ್ ಪನೊಚ್ಚಿ ಓ ಕಾಲೇಜ್ ಪನೊಚ್ಚಿ ಅಂದು ఆయన ಕ್ಲಾಸ್ಮೇಟ್ కదా ನಮಗೆ. ಆ್ಯಕ್ಚುಲಿ ಈವ್ನಿಂಗ್ ಕುಕಿಂಗ್ ಮಲ್ಪನಾಗ ಐ ವಾಸ್ ನಾಟ್ ಸಪೋಸ್ ಟು ಫೈಂಡ್ ನ್ಯೂ दाल पैकेट विच आई बॉट फ्रॉम ग्रॉसरी फ्यू डेज बैक एंड इंचने क्रियांशग केनिया दाल दिक्कुजी स्विच वर्ड नेनपापुजी. ओके पल्ले ममता ओ सुंदरी జెప్పుజే యాన చెప్పనక రాత్రి 1 గంట అప్పుడు నిక్లే నిద్ర అప్పుడు చెప్పలే ಆರಾಮ್ಸೆ చెప్పಲಿ ದಯಪಣ್ಣ ಎನ್ನ ತೋಜನ ಫ್ಯಾನ್ಸ್ ನಕ್ಲು ಪಾಪ ಕಾಣದ ಟೈಮ್ ಉಪ್ಪು ಜೇರು
ರಾತ್ರಿದ ಟೈಮ್ ಎತ್ತೋ ಜನ ಡ್ಯೂಟಿ ಪೋಪಿರತ್ತೆ ಐಕ್ಯಾನ್ ರಾತ್ರಿ ಬೈದಿನಿ ಇರ್ನ ಊರು ಆನಂದಾಚೆ ಎನ್ನ ಊರು ಕುಡ್ಲಾನಿ ಈರು ಎನಲಕ್ಕನೆ ಮಾರ್ರೆ ಅಂದ ಇರಲಕ್ಕನೆ ಬಂಡೆ ಎಂಚ ಬಲ್ಲೆಗೆ ಎಂಚ ಕಾಮಿಡಿ ಬೀಸ ಅಕ್ಕ ಯು ವೋಂಟ್ ಬಿಲೀವ್ on the spot he replied oh reach. I was surprised and asked him to chant. I too was chanting and miracle within 2 minutes dal tikna I swear I am not exactly wow ಆನಿಲ ಇರ್ ಪಂದಿತ್ತಾರದ ಇರ್ನ ಇಂಚಿನ ಒಂಜಿ ದಕ್ಕದ ಗೊತ್ತಿನಾಗ ಅವೇ ಒಂಜಿ ಸೆಂಟೆನ್ಸ್ ಯೂಸ್ ಮಾಡ್ತೀನಿ ಎತ್ತೋ ಜನತ ಲಾಸ್ಟ್ ಟೈಮ್ ಒಂಜಿ ಮುಂಬೈದ ಆರು ತೋನಿತ್ತು ನಾನು ಆರು ಉಪ್ಪೇರು ಮುಲ್ಪ ಆರ್ನಲ್ಲಿ ಒಂಜಿ ಕಾರ್ದ ಮಿಸ್ ಆನಾಗ ಒಂಜಿ ರೀಚ್ ಸ್ವಿಚ್ ವರ್ಡ್ ಚಾಂಟ್ ಮನ್ಪುನಾಗನೇ ವಿದಿನ್ 10 minutes ತಿಕ್ಕದು ನಿಮಗೆ ಎನ್ನ ಮಗನೇ ಬಾಕಿದ ಬಿಡ್ಲಿ ಎನ್ನ ಮಗನೇ ಮಲ್ಲಾಯನ ಆಧಾರ್ ಕಾರ್ಡ್ ಎಂಕು ನಾಡು ನಿತ್ತ ಓಲಾ